ಹಾಯ್ ಹಲೋ ನಮಸ್ತೆ ಯಾನಿಕಲ ಮೋಕೆದ ಶರಣ್ ಶೆಟ್ಟಿ ಗಬ್ಬರ್ ಸಿಂಗ್ ಸಿನಿಮಾದ ಹೀರೋ ಎಂಗ್ಲು ಮಸ್ಕತ್ ಪನ್ಪಿನ ಒಂಜಿ ದೂರದ ಊರುಡು ಎಂಗ್ಲ ಗಬ್ಬರ್ ಸಿಂಗ್ ಸಿನಿಮಾನ ರಿಲೀಸ್ ಮನ್ಪರೆ ಎಂಗ್ಲ ಒಂಜಿ ಪ್ರಯತ್ನ ಬರೋದಿತ್ತ ಪ್ರಯತ್ನ ಬತ್ತೊಂದು ಈ ಗಬ್ಬರ್ ಸಿಂಗ್ ಸಿನಿಮಾ ಪ್ರೀಮಿಯರ್ ಶೋ ನಮ್ಮ ಮಸ್ಕತ್ ಮನ್ಪುಗಾಂದ್ ಪೂರ ವ್ಯವಸ್ಥೆ ಆಯ್ ಬುಕ್ಕ ಊರುಡ್ದು ಬಂದಾಗ ಒಂಜಿ ಮಸ್ತ್ ಜನ ತಬ್ಬಾಯ್ಡ್ ಬರೊಂದು ಬತ್ತದು ದಾದಾಂದು ಪನ್ನಡ ಒಂಜಿ ಕೆಬಿ ಕೊಂಡೆ ಮಂತದ ಕೇಂದ್ರ ಪಾತೆರ ನಿಖಿಲೆಗೆ ಮಸ್ಕತ್ತದ ಊರುಡು ನಿಖಿಲ ಫಿಲ್ಮ್ಗೂ ಸಪೋರ್ಟ್ ಮಂತ ಒಂಜಿ ವ್ಯಕ್ತಿ ಬರ್ಬೇರು ಆರ್ ಮಸ್ತ್ ಸಪೋರ್ಟ್ ಮಂತ್ಬೇರು ಆರ್ ಇನ್ನ ಗಬ್ಬರ್ ಸಿಂಗ್ ಸಿನಿಮಾಗ ಮಾತ್ರ ಹತ್ತಂದೆ ಇಂದೆಕ್ ದುಂಬು ಏತ್ ತುಳು ಫಿಲ್ಮ್ ಬರೋದಿತ್ತಡೆ ಆ ಮಾತಾ ತುಳು ಫಿಲ್ಮ್ಗಳ ಸಪೋರ್ಟ್ ಮಂತೊಂದಿತ್ತೇರು ಎಂಚ ಸಪೋರ್ಟ್ ಒಂದು ನಿಖಿಲ್ ಕೇಂದ್ರ ಒಂಜಿ ಫಿಲ್ಮ್ ಥಿಯೇಟರ್ ಇತ 100 ಜನ ಕುಲ್ಲಾಡು ಅತ್ತ 120 ಜನ ಕುಲ್ಲಾಡು ಆತ ಸೀಟೆಡ್ ಕುಲ್ಲುನಾತ ಜನತ ಟಿಕೆಟ್ ಮಾತ ತುಳು ಮೂವಿದ ಟಿಕೆಟ್ ಅಲ್ಲಿ ಸೇಲ್ ಮಲ್ತದ ಕೊರೋನಿತ್ತೇರು ಸೇಲ್ ಮಲ್ತದ ಬಣ್ಣ ಒಂಜಿ ಥಿಯೇಟರ್ ಫುಲ್ ಆಪನ ಜನತ ಟಿಕೆಟ್ ಆರ್ ಬೈ ಮಲ್ತದೆ ತಂದು ಮಾತೆರೆಗ್ಲ ಊರೊರ್ಮೆ ಪಟ್ಟೊಂದಿತ್ತೇರು ತುಳುನಾಡದ ಆ ಎತೋ ಫಿಲ್ಮ್ಗೆ ಪೂರ ಸಪೋರ್ಟ್ ಮಂತೊಂದಿತ್ತೇರು ಅಂಚನೆ ಎಂಗ್ಲು ಇಡೆ ಬತ್ತದಾನಾಗ ಎಂಕಲ್ನ ಮೂವಿದ ಅಂಚನೆ ಎಂಕಲ್ನ ಮೂವಿದ 5 ಥಿಯೇಟರ್ ಇತ್ತೆ ಶೋ ಫುಲ್ ಆತಂಡು 5 ಸ್ಕ್ರೀನ್ ಫುಲ್ ಆತಂಡು ಅಂಚನೆ 5 ಸ್ಕ್ರೀನ್ ಒಂಜಿ ಸ್ಕ್ರೀನ್ ದ ಫುಲ್ ಒಂಜಿ 120 ಜನತ ಟಿಕೆಟ್ ಪೂರ ಸೇಲ್ ಮಂದಿನಾರು ಒಂಜಿ ಮಹಾನ್ ವ್ಯಕ್ತಿ ನಮ್ಮನ ತುಳುನಾಡಿದಾರೆ ಉಡುಪಿದಾರೆ ಅದ್ಭುತ ಪ್ರತಿಭೆ ಒಂಜಿ ಇತ್ತಿನಾರು ಆರೆ ನಮ್ಮನ ಧನು ಲಾಕ್ಸ್ ಪಂಪಿನಾರು ದಯಪಂಡ ಮಸ್ತ್ ಪೆರ್ಮೆ ಒಪ್ಪಡು ಧನು ಲಾಕ್ಸ್ ಪಂಪಿನಾರು ದಯನ ಬಂದ ಆರ್ ಪ್ರತಿ ಒಂಜಿ ಫಿಲ್ಮ್ಗಳ ಮಸ್ತ್ ಸಪೋರ್ಟ್ ಮಂತೊಂದ್ಲೇರು ಮಸ್ತ್ ಸಪೋರ್ಟ್ ಮಲ್ತದೆ ನಮ್ಮ ಮಾತ ಫಿಲ್ಮ್ ದೇಕ್ಲೆಲ್ಲ ಗೆಂದದ್ ಕೊರೋದಿಲ್ಲೇರು ಹೆಂಗ್ ಮಸ್ತ್ ಪೆರ್ಮವನ್ನ ಇಂಚಿನ ಒಂಜಿ ಪ್ರತಿಭೆ ನಮ್ಮನ ಊರ್ದ ಪ್ರತಿಭೆ ನಮ್ಮನ ಮಸ್ಕತ್ತದ ಬರ್ತದೆ ಮಸ್ಕತ್ತದ ಎಂಚಿನ ಪೂರ ಅಕ್ಕಲ ಒಂಜಿ ಗೊಬ್ಬ ದಿಪ್ಪು ಅಕ್ಕಲ ಒಂಜಿ ಕ್ರೀಡಾ ದಿಪ್ಪು ಅಕ್ಕಲ ವಾವ ನಮ್ಮನ ಸಂಸ್ಕೃತಿ ಪದ್ಧತಿ ದಾದ ಉಂಡು ಅವೇನು ಪೂರ ಒಂಜಿ ನಮ್ಮನ ಊರಿಗೂ ತೋಜವನ್ನ ಹಂಚಿನ ಒಂಜಿ ಬೇಲೆಲ್ಲ ಮಂತೊಂದಿಲ್ಲೇರು ಆ ನಾ ಧನು ಲಾಕ್ಸ್ ಅಂತ ಬಂದ್ಬಿಡಾರೆ ಆ ಅದ್ಭುತ ಪ್ರತಿಭೆನ ಯಾನಿ ನಿಖಿಲ್ನ ಎದುರು ತೋಜಾವೆ ದಯಪಂಡ ಪ್ರತಿವರಿ ಕಲಾಬಿ ಮಾನಿಗೆ ಆದಿಪಾಡು ಅತ್ತಂಡ ಅವರಿ ಕಲೆನ ನಮ್ಮೊಂದು ಬೈದಿನಾಗ ಎಡ್ಡೆ ಒಂಜಿ ಸ್ಟೇಜ್ ಮಸ್ತ್ ಇಂಪಾರ್ಟೆಂಟ್ ಹಾಕೊಂಡು ಅಂಚಿನ ಸ್ಟೇಜ್ ಕೊರ್ರೆ ಇಂಚಿನ ತುಳುನಾಡಕ್ಲು ಬೆನ್ನಿ ಮೆಂಡ ಮಾತ್ರ ನಮನಂಚಿತ ಒಂಜಿ ಎಲ್ಲೆಲ್ಲೆ ಪ್ರತಿಭೆ ಆ ಕೊಡೆತ್ತರ ಒಂಜಿ ಎತ್ತರ ಸಾಧ್ಯ ಅಂತ ಪಂಡ್ರೆ ಮಸ್ತ್ ಪೆರ್ಮೆ ಹಾಕೊಂಡು ಅಂಚನೆಗಳ ಗಬ್ಬರ್ ಸಿಂಗ್ ಗಾರು ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಆ ಧನೋನ ನಾನು ಇತ್ತ ಲೆಪ್ಪೆ ನಿಖಿಲ್ ಎದುರು ತೋಜಾವೆ ಪಂದು ಕೆಲವೊಂದಿಲ್ಲ ಬಲೆ ಧನೋನ ಬಲೆ ಥ್ಯಾಂಕ್ ಯು ಮೇಲೆ ನಮ್ಮನ ಧನುವನ್ನೇ ದಯಪಂಡ ಪ್ರತಿ ಒಂಜಿ ತುಳು ಮೂವಿ ಬರಡು ಮಾತ ಮೂವಿಗಳ ಮೇಲೆ ಸಪೋರ್ಟ್ ಮಾಡ್ಬೇರು ಮಾತ ಮೂವಿಗಳ ಒಂಜಿ ಟಿಕೆಟ್ ಸೇಲ್ ಮಾಡ್ಬೇರು ಇಡೀ ಮಟ್ಟ ಒಂಜಿ ರೂಪಾಯಿ ತಂದಾರ 5 ಜನ ಕಾಸು ಕೊಡ್ಕೊಳ್ಳ ಈಗ ಕಾಸು ಕೊಡ್ಕೊಂಡಿದ್ದ ಅವು ತುಳುನಾಡದ ಮಣ್ಣದ ಒಂಜಿ ಋಣ ತುಳುನಾಡದ ಪ್ರತಿಭೆದ ಒಂಜಿ ಋಣ ದಯಪಂಡ ತುಳುನಾಡಕ್ಲೇನು ನಮ್ಮನ ಊರ್ದಕ್ಲೇನು ಓಲು ಪೊಂಡಲ ಬೂರ ಬುಡಂದೆ ಆಯ್ನಾತ ದೆರ್ತದ ಪತ್ತೊಂದುಲ್ಲೇರು ನಮ್ಮನ ಧನುವಣ್ಣೆ ಆನ ಧನು ಲಾಕ್ಸ್ ಬಂದಿನ ಒಂಜಿ ಲಾಗ್ ಉಂಡು ಅವೆಲ್ಲ ನಿಖಿಲ್ ತೂಲೆ ಬೆಲ್ ಐಕಾನ್ ಒತ್ಲೆ ದಯಪಂಡ ನನ್ನಾತ ಯಾರು ವಿಡಿಯೋ ಮಲ್ತದ ಪಾರೋದಿಪ್ಪೇರು ಆ ವಿಡಿಯೋ ಪೂರ ನಿಖಿಲ್ನ ಕಣ್ಣೆದುರು ತೋಜುಂಡು ಇಂಚಿನ ಒಂಜಿ ಬೊಳ್ಳಿ ಬಂಗಾರದಂಚಿದ್ದ ಪ್ರತಿಭೆನೆ ನಮ್ಮ ಪ್ರೋತ್ಸಾಹ ಮಂತ್ಕೊಡು ನನ್ನಾತ ಯಾರು ಎತ್ತರಗೆ ಬೆಳೆಯೋದು ನಾನು ಕೇಳೊಂದಿಲ್ವೆ ಸೋಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ಅಂಚೆ ಇನಿ ಒಮ್ಮಂಡ್ ನಮ್ಮ ಗಬ್ಬರ್ ಸಿಂಗ್ ಮೂವಿ ರಿಲೀಸ್ ಆಂಡ್ ಸೊ 5 ಥಿಯೇಟರ್ ರಿಲೀಸ್ ಆದ ನೀ 5 ನೈಟ್ ರಿಲೀಸ್ ಆದ ಮಂಡ ಮೂವಿ ಹೊರತ ಮಟ್ಟ ಎಂಚೋಂಡು ಮನೋಡ ಪ್ರತಿ ಆನೆಸ್ಟ್ ಅದಕ್ಕೆ ಏನೋ ಬಟ್ ಮೂವಿದ ಬಗ್ಗೆ ಒಂದು ಎಡ್ಡೆ ರಿವ್ಯೂ ಬರ್ತಂಡು ಅಂಚಿನ ಎಲ್ಲ ನಮ್ಮ ಊರುಡು ರಿಲೀಸ್ ಆಗುಂಡು ಊರು ಡೇಪಣ್ಣ ಮಾರ್ಚ್ ಏಪ್ರಿಲ್ 16 ತಾರೀಕು ಊರುಡು ಅಂಚಿನ ಏಪ್ರಿಲ್ 16 ರಿಲೀಸ್ ಆಗುಂಡು ಒಂದೇ ಮೂವಿ ನಮ್ಮ ಒಮ್ಮಂಡು ಉಪ್ಪುನಾಗ್ಲು ತುಳು ಮೂವಿ ಗೀತಾಯನ ಸಪೋರ್ಟ್ ಮಾಡ್ದೇರು ಅಂಚಿನ ಊರುಡು ಉಪ್ಪುನಾಗ್ಲು ಪ್ರತಿಯೊರು ಇಲ್ಲ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಕೊಡ್ ಬಂದು ಎನ್ನ ಸೈಡ್ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಅಂಚದು ಬೇರೆ ಫಸ್ಟ್ ಇರೋದು ಫಸ್ಟ್ ಅದೇ ಮೇರೆ ಹೀರೋ ಅದ ಫಸ್ಟ್ ಟೈಮ್ ಬೈದೇರು ಮೂರು ತುಯಿನಾಗ ಪೂರ ಬಂದಿತ್ತೇರು ಮೇಲೆ ಬೇರೆ ಆಕ್ಟಿಂಗ್ ತೂದು ಮೇರೆ ಮಲ್ಪರ ಫಸ್ಟ್ ಮೂವಿ ಲಕ್ಕ ಹೆಚ್ಚಿ ಒಂದಿರ್ದು ಮಸ್ತ್ ಮೂವಿ ಮಲ್ದೇರು ಎಡ್ಡೆಡ್ ಒಂದು ರಿವ್ಯೂ ಬೈದ್ರು ಮೇರೆ ವಿಷಯ ಡವ್ ಬೈದ್ರು ಬೊಕ್ಕ ನಮ್ಮ ತುಳುನಾಡ ದರ್ಶನ್ ಬಂದ್ ಬೈದೇರು ದರ್ಶನ್ ಲಕ್ಕೊಲ್ಲೇರು ಅಂಚಲ ಬೈದೇನು ಅಂಚೆ ಮಸ್ತ್ ಮೇಲೆ ಎಡ್ಡೆಡ್ ರಿವ್ಯೂ ಬೈದೇನು ಹೀರೋನ ಆಕ್ಟಿಂಗ್ ಎಡ್ಡೆ ಆತ ಮಾಡ್ತೀರಿ ಫಿಲ್ಮ್ ಎಡ್ಡ ಕಾಮಿಡಿ ಉಂಡು ಸಾಂಗ್ ಲೆಟ್ಟೆ ಉಂಡು ಪ್ರತಿ ಒಂಜಿ ಲೆಟ್ಟೆ ಉಂಡು ಅಂಚದೊಂದು ಮೂವಿನ ನಿಗಿಲು ಊರುಡು ಪ್ರತಿಯೊರಿಲ್ಲ ಈ ಮೂವಿನ ತೂಲೆ ಒಂಜಿ ಮೂವಿನ ಸಪೋರ್ಟ್ ಮಲ್ಪಲೆ ಬಂದು ಎನ್ನ ಸೈಡ್ ನಾನು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಅಂಚನೆ ಅರೆಲ್ಲ ಸಪೋರ್ಟ್ ಮಂತ್ಲೆ ಆನ ಕೈ ಪತ್ಲೆ ಅರೆಲ್ಲ ಗೆಂದಲೆ ನನ್ ಕೇಳ್ವೆ ಥ್ಯಾಂಕ್ ಯು